హలో బంధువుల వెల్కమ్ బ్యాక్ టు మై ఛానల్ ఇంచోళ్ళ మాతేలి అనుషారులే ನಮ್ಮಲ್ಲೈತೆ ವಿಟ್ಲ ಜಾತ್ರೆಗೆ ಇದಾಡ್ನೆ ಎತ್ತಿ ಎಂಕ್ಲು ನಡ್ತೊಂದು ಪೋಂದಿಲ್ಲ ಬಲೆ ಪೊಯ್ ವಿಟ್ಲ ಜಾತ್ರೆಗೆ ಒಂದು ಅಕ್ಕ ಕೊರ್ನ ಶರ್ಟ್ ఉంది ಕೋಡೆ ಆತಿ ಅಕ್ಕ ಕೊರ್ನೆ ಇನಿ ಬೋಣಿ ಮಂತದಲ್ಲ ಆಡಿ ಇಂಚೋಂಡು ಕಾಮೆಂಟ್ ಬಾಕ್ಸಲ್ಲಿ ಪನ್ಲೆ ಪೋಯಮ್ಮ ಎಂಕ್ಲು ಎತ್ತಿ ಎತ್ತ ವಿಟ್ಲ ಜಾತ್ರೆಗೆ ಅಮ್ಮ ತೂಂದುಲೇರು ಸಂತೆನ ಪೂರ ಪೊಯ್ ಬಲೆ ಫಸ್ಟ್ಗೆ ನಮ್ಮ ದೇವಸ್ಥಾನ ಹೋದು ಕೈ ಮುಗಿದು ಬುಕ್ಕ ಶಾಂತ ತಿರುಗಿದ ಓ ಅಂದು ಇನಿ ಮೂಜನೇ ದಿನತ್ತ ಜಾತ್ರೆ ಅಂಚ ನಿಖಲ್ ಬಲೆ ಕಾಯ್ತಲ್ಲ ಮಾತಾಡಲ್ಲ ಜಾತ್ರೆಗೆ ದೇವರೇ ಕೈ ಮುಗಿಯ ನನ್ನ ಶಾಂತಿ ತಿರುಗಿದ ಬಲೆ ಇಂಚು ಬರಿ ಬಾಲಮ್ಮ ಓ ಮೈ ಗಾಡ್ ಐ ಥಿಂಕ್ ಪೋಯಿನ ವರ್ಷ ಮಾತ್ರ ಒಂದು ಇಜ್ಜಾಂಡು ಫಸ್ಟ್ ಟೈಮ್ ಬರ್ತಾನ ಅದು ಎಲ್ಲ ಬರೋಡು ಎಲ್ಲ ಕುಲ್ಲೋಡೆ ಇಟ್ಟು ಅಮ್ಮ ಇಟ್ಟು ಕುಲ್ಲುಗಾನೆ ಕುಲ್ಲುಗೈ ಜಾಲಿ ಅಪ್ಪಂಡಿ ತೂಲೆಗಾರ ತಾಳ ಅಪ್ಪಜಿ ಎಲ್ಲ ಕುಲ್ಲುಗೆ ಅಂಕಲ್ ಇನಿ ಬೊಚ್ಚಿನಿ ಲೇಟ್ ಲಾಂಡ್ ಇಂಕ್ ಮುಲ್ದಾಲಿಜ್ಜಮ್ಮ ಹಂಚು ಬೈ ಕರಿಮಣಿ ಸರ ಉಂಡ ತುಲಮ್ಮ ಒಂದು ಎಡ್ಡೆ ಅಂತ ನಾವು 150 ಉಂಡವೆ ಜಾಸ್ತಿ ಉದ್ದ ಟೈಪ್ ಏತು 250 ರೂಪಾಯಿ ಬೇರೆ ತಿಂಗಳು ಒಂದು ಜೊತೆ ಒಂದಿಪ್ಪೇರೆ ಅದಮ್ಮ ನಾವು ಗಾಡಿ ಒಂದಿಪ್ಪುಂಡು ಅಂತ ಕಮ್ಮಿ ಅನ್ಪರತೆ ಪಡದೆ ಎಷ್ಟು 150 ರೂಪಾಯಿ ಸರಿ ಸರಿ ಅವು ಸೋಕೊಂಡಿದ್ದು ಎತ್ತನವೇ ಪಿರಂಜಿ ತೊಗೊಂಡುಲ್ಲೇ ಅವೇ ಅದೇ ಹೋಯದೆ ಬರ್ಬಾ ಪಾತ್ರ ಪೂರ ಮೂಲುಂಡು ಬಲೆ ಹೂ ಸ್ಟೀಲ್ದ ಕೈಲುಂಡಿ ಎಲ್ಲಿಯನ ಮಲ್ಲ ಮಲ್ಲ ವಿಶಾಲಕ್ಕ ಗೌಜಿ ಕೈಲು ಬೊಡಿಗೆ ಪ್ರಭು ಹಾತು ಮಲ್ಲ ಬೊಡಿ ಮಲ್ಲ ಫಂಕ್ಷನ್ ಐದಂತ ಎಲ್ಲಿಯ ಬೋಡ ಜಿಂಜ ಯಾವ ಆಜೆ ತನ್ನ ಕಮ್ಮಿ ಅನ್ಪಾರಿ ಕಮ್ಮಿ ಅನ್ಪಾರಿ ಪೋಯ್ ನಾನು ಮುಗಿನ್ ಸಂತೆ ಮುಗಿನ್ ಬ್ಯಾಗ್ ಪೂರ ಬರಡಾತಿ ನನ್ನವರ ಬರ್ಕ ಬರಡಾತಿ ಒಂಚಿಗೆ ಅವ್ರಿಜ್ಜಿ
ಬ್ಯಾಗ್ ನನ್ನರ ಬರ್ಕ ಹಾ ಇಜ್ಜಿ ಅವಳು ಎದುರು ನನಗೆ ಗೊತ್ತಿದ್ದೆ ಸುತ್ತಿ ಅವಳು ಏತು ನಡಪಿರುಂಡಿ ಅವಳು ಇಜ್ಜಿ ಲೇಟ್ ಆಂಡಿಂಕ್ ಅದು ಅವಳು ಬ್ಯಾಗ್ ಬ್ಯಾಗ್ ಬೋಡಿಗೆ ಬಾಲಿಗೆ ಬ್ಯಾಗ್ ಬೋಡಿಗೆ ಫೈನಲಿ ಎಂಕ್ಲಿ ಎತ್ತಿಯ ಇಲ್ಲಡೆ ಎತ್ತಿಯ ಗಾಯತ ಮಾತ ಪತೊಂದು ಬರ್ತಾ ನಿಕ್ಲಿಗೆ ಅಂತ ತೋಜಾವೆ ಜಾತ್ರೆ ಅಂತ ಮಲ್ಲ ಸಂತ ಇಜ್ಜಾಂಡಿ ಇಂಕ್ ಇದಲ್ಲ ಇಜ್ಜಿ ನಾನು ಎಲ್ಲ ಅಂಜಿನ ಬಿಡಿ ಹೋಗಂದೆ ಬರ್ತೀನಿ ಜಾಕ್ ತಪ್ಪದ ನಿಗೆ ಕುಲ್ಲು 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 ಯಾಂದಾಗುತ್ತೋ ನಿಜ್ಜಿ ಅಮ್ಮ ಶಾಪಿಂಗ್ ಬಂತಿದ್ದೇರಿ ಗಾಯತ ಮಾತ್ರ ಮಂತಿದ್ದೇವೆ ಪನ್ನಡ ದೇತುಲೆ ಕಾಯಿಲ್ ಟಂಟನ ಏತುಂಡ ಮನೆಟ್ಟು ಐನ್ ಕಾಯಿಲ್ 250 ರೂಪಾಯಿ ಒಂಜೆಕಾಯಿ 50 ರೂಪಾಯಿ ಬುಕ್ಕ ಜಮ್ಮಂಜಿ ಒಂದು ಕರಿ ಮಾಡಿದ್ರೆ ತೊಂಡೇರಿ 250 ರೂಪಾಯಿ ದವಣಿ ಕಲ್ತು ಇರತ್ತೆ ಸೊ ನನಗೆ ಈ ಬ್ಲಾಗ್ ನೀಟಾಗಿ ಎಂಡ್ ಮಾಡ್ತಾರೆ ಬ್ಲಾಗ್ ನಿಕ್ಲಿಗೆ ಚೂರ ಇಷ್ಟ ಆಯ್ತು ಲೈಕ್ ಮಾಡ್play ಶೇರ್ ಮಾಡ್play ಸಬ್ಸ್ಕ್ರೈಬ್ ಮಾಡ್play ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್